ಈ ಈ ಅಕ್ಷರ ಇಂಚ ಬರೆಯುಡು ಸುರುಳಿ ಕೊರ್ದು ಇಂಚ ಕೊನತುದು ಇಂಚ ಅಡ್ಡ ಗೀಟು ಕೊನೋಡು ತುಲೆ ಮಧ್ಯದ ಗೀಟಿಗೆ ಟಚ್ ಆವರ ಬಲ್ಲಿ ಬಕ್ಕೊಂದುಲ ಒಂಜೇ ಲೆವೆಲ್ಡು ಬರೆಯೋಡು ಮೂತುಲೆ ಇಂಚ ಕೊನತುದು ಇಂಚ ಬರೆ ಬರತ್ತೆ ಒಂದು ಒಂಜೇ ಲೆವೆಲ್ಗೆ ಬರೋಡು ಒಂದುಲ ಒಂಜೇ ಲೆವೆಲ್ಗೆ ಬರೋಡು ಮೂಲ ಒಂಜೇ ಲೆವೆಲ್ಗೆ ಬರೋಡು ಒಂದು ಈ ಅಕ್ಷರ ಇತ್ತೆ ಈ ಅಕ್ಷರ ಇಂಚ ಬರೆಯಂತುಕ ಈ ಅಕ್ಷರಲ ಈ ಬರೆಯಲಿಕ್ಕನೆ ಬರೆದು ಕೈ ತರ್ಡೊಂಜಿ ಎಮ್ಮದ ಲೆಕ್ಕ ಅರ್ಧ ಹಾರ್ಟ್ ಶೇಪ್ದ ಲೆಕ್ಕ ಬರ್ಕೊಂಡು ಇಂಚ ಬರೆಯೋಡು ಇಂಚ ಕೊನತದು ಇಂಚ ಬರೆದು ತಿರ್ತಮುಟ್ಟ ಕೊನತದು ಅಡ್ಡಗೆ ಇಟ್ಕೊಳ್ದು ಬೊಕ್ಕೊಂಜಿ ಹಾರ್ಟ್ ಶೇಪ್ದ ಲೆಕ್ಕ ಬರ್ಕೊಂಡು ಮೂಲ ಅಕ್ಷರದ ಲೆವೆಲ್ ತೂಲೆ ಮಧ್ಯದ ಗಿಟ್ಟಿಗೆ ಟಚ್ ಆವರ ಬಲ್ಲಿ